ಸರ್ಕಸ್ ಮೂವಿ ನಮ್ಮ ರಿಲೀಸ್ ಆದುಂಡು ಸಂಚಾದೂಪನಾಗ ನಮ್ಮ ಸರ್ಕಸ್ ಮೂವಿದ ನಮ್ಮ ಡೈಲಾಗ್ ರೈಟರ್ ನಮ್ಮ ಮಸ್ತ್ ಮೂವಿಗೆ ತುಳುನಾಡು ಡೈಲಾಗ್ ಬರೀತಿನ ಚಿತ್ರ ನಮ್ಮ ಪೆರ್ಮೆದ ಒಂಜಿ ಕಲಾವಿದೆ ಪ್ರಸನ್ನ ಶೆಟ್ಟಿ ಬೈಲೂರ್ ನಮ್ಮ ಒಟ್ಟುಗೊಲ್ಲೇರು ಸಂಚಾದೂಪನಾಗ ನಮಕ್ ಸೊ ಬಲಿ ದಿಲೀಪಾಲದ ಮುಖಾಂತರ ಮಸ್ತ್ ದಿಲೀಪಾದೇರಿ ಸೊ ಡೈಲಾಗ್ ದಾಲ ಕಮ್ಮಿ ಸೊ ಈ ಮೂವಿದ ಡೈಲಾಗ್ ಒಂದು ಪಕ್ಕ ಉಂಟು ಮಸ್ತ್ ಜನಕ್ಲೆ ಪ್ಯಾಕ್ ಪ್ಯಾಕ್ ಸೊ ಎಂಚಾನ್ ಸರ್ ಮಸ್ತ್ ಖುಷಿ ಆಪುಂಡು ಬಹುಶಃ ಈ ಗಿರ್ಗಿಟ್ ಸಿನಿಮಾದ ಬಕ್ಕ ನಂಗೆ ಒಂಚೂರು ಪೋಡಿಗೆ ಎತ್ತಾನೆ ಆ ಜನಕ್ಲೆಗ್ ದಾಯ ಬನ್ನಾಗ ಒಂಜಿನಾದ ಗಿರ್ಗಿಟ್ ಹಿಡಿದು ನೆಕ್ಸ್ಟ್ ಸ್ಟೆಪ್ ಕೊರೋಡು ಲೆವೆಲ್ ಕೊರೋಡು ಅಂಚಾದ ಒಂದು ಪ್ರೀಮಿಯರ್ ಶೂಟಿಂಗ್ ಎಂಕಲೆಗ್ ಮಲ್ತಿನ ಬೇಲೆಗೆ ಮಸ್ತ್ ಹೋಮ್ ವರ್ಕ್ ಮಲ್ತದ ನೆಕ್ ಮಸ್ತ್ ಎಂಕುಲು ಟೈಮ್ ಗೆತ್ತಂದ ಸ್ಕ್ರಿಪ್ಟ್ ಅಂಚಾದ ಇತ್ತೆ ಥಿಯೇಟರ್ ತನಕ ಮಸ್ತ್ ಖುಷಿ ಆಪುಂಡು ನಮ್ಮನ ಮುರಾಣಿ ಸೌಂಡ್ ಮಲ್ದಿನ ನಮ್ಮನ ಸರ್ಕಸ್ ಇತ್ತೆಂತೂ ಇನಿ ನಮ್ಮನ ರಿಲೀಸ್ ಡೇಟ್ ಇನ್ನಿತ ಪೂರ ಜನಕಲ ರೆಸ್ಪಾನ್ಸ್ ತನಕ ಇನ್ ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ ನನ್ನಲ ಒಂಜಿ ಇನ ಮನ್ಪೆರ್ ಜನಕುಲು ಒಂಜಿ ಆ ಪಂಚಿನ ಆ ರಿಸೀವ್ ಮಲ್ಪನಗ ಅಗುಲು ತೆಲ್ಪುನ ತುನಗ ಮಸ್ತ್ ಖುಷಿ ಆವೊಂಡು 100 days ಪಕ್ಕ ಮೂವಿ ಟೋಟಲಿ ಸೊ ಎಡ್ಡೆ ಡೈಲಾಗ್ ನೀಟ್ ಡೈಲಾಗ್ ಒಂಜಿ ದಾದ ಬನ್ಪೆರ್ ಒಂಜಿ 2 ಗಂಟೆ ಕೊಲ್ಲಿತ್ತು ನನ್ನ ಕಾಲ ಒಂಜಿ ಅರ್ಧ ಗಂಟೆ ಕೊಲ್ಲಕ ಫೀಲ್ ಆವೊಂದು ಅಂದ್ರೆ ಎಂಗುಲು ಸಲ ಏನಂದ್ ಮಂದ ಬನ್ನಗ ಓಲ ಒಂಜಿ ಡಬಲ್ ಮೀನಿಂಗ್ ಆವಡ್ ಇಡೀ ಒಂದೆಟ್ ಈ ಡ್ರಿಂಕ್ಸ್ ದ ಒಂಜಿ ಕಾನ್ಸೆಪ್ಟ್ ಓಲ್ ಅಜ್ಜಿ ಸಿಗರೇಟ್ ಪೂರ ಆಯ್ನತ್ ಅವಾರ್ಡ್ ಮಲ್ದ ಅಂಚಾದ ಮಸ್ತ್ ಜನ ಪನ್ಪೆರಿನ ಬನ್ನಗ ಈ ಸಿನಿಮಾ ಏನ ಬನ್ನಗ ಒಂಜಿ ಫ್ಯಾಮಿಲಿ ಕುಲ್ದು ತೂಪುನಂಚಿನ ಸಿನಿಮಾ ಅವು ಮಸ್ತ್ ಖುಷಿ ಆಪುಂಡು ನನಗ ಸೊ ಅವತ್ತೊಂದು ನಮಕ್ ಇತ್ತೀಚಿನ ನಮಕ್ ದಿನಟ್ ನಮಕ್ ಪ್ರಸನ್ನ ಶೆಟ್ಟಿ ಬೈಲೂರ್ಗ್ ಡೈಲಾಗ್ ಬರೀತೀನಿ ಅವಾರ್ಡ್ ಬೈದಿನಿ ಖಂಡಿತವಾದ ಗಿರ್ಗಿಟ್ ಬಕ್ಕ ರಾಜ್ ಸೌಂಡ್ಸ್ ಈ ವರ್ಷ ಅವಾರ್ಡ್ ಬತ್ತಂದ್ರೆ ಅವು ನಮ್ಮ ದಾಲಾಜಿ ನಮ್ಮ ಮಲ್ತಿನ ಒಂಜಿ ಎಲ್ಲೆ ಬೇಲೆಡ್ ಜನಕುಲವೇನು ಇಷ್ಟ ಮಲ್ದೇರು ಅಂಚಾದ ಹಿಂಗ್ ದೇವರ ಅನುಗ್ರಹ ಬಕ್ಕ ಜನಕಲ ಆಶೀರ್ವಾದ ತೆಗೆದ ಸಂಚಾದಪ್ಪನಾಗ ನಮ್ಮ ಸರ್ಕಸ್ ಮೂವಿ 100 days ಪಕ್ಕ ಅವಾರ್ಡ್ ಸೊ ಇಡೀ ಫ್ಯಾಮಿಲಿ ಸಮೇತ ನಮ್ಮ ಕಾಸಲ್ ಬಿಟ್ಟು ನಮಕ್ ತುಳುನಾಡದಾಗ ಮಾತೆಲ್ಲ ಬದ್ದು ತೂಪ್ಲಕ ಅವಾರ್ಡ್ ಥ್ಯಾಂಕ್ ಯು ಬೊಕ್ಕರೆಲ್ಲ ಕೆನೊಂದುಲ್ಲೆ ಇನ್ನಿತ್ತೆ ಸಿರುತ ದಿನ ಇನ್ನಿ ರಿಲೀಸ್ ಆಯ್ನ ಎಂಕಲೆ ಒಂಜೆ ಬನ್ನಗ ಮಾತೆರ್ಲ ಈ ವಾರಡೆ ಸಿನಿಮಾ ತೂದು ಹೌಸ್ಫುಲ್ ಅವಾರ್ಡ್ ಎಂಕಲೆ ಪ್ರದರ್ಶನ ದಯಂದ್ ಬನ್ನಗ ಈ ಥಿಯೇಟರ್ ದಾದಂದು ಗೊತ್ತುಂಡು ನಿಕ್ಲೆ ಗಂಚಾದ ಎಂಕಲೆ ಈ ವಾರನೇ ಫ್ಯಾಮಿಲಿ ಸಮೇತ ಒಂದು ಸರ್ಕಸ್ ಸಿನಿಮಾ ತೂದು ನೀವು ಬಂಜಾರ ತೇಲ್ಪೋಡು ಬರ್ಸ ಬರ್ಪುಂಡು ನನ್ನ ಥಿಯೇಟರ್ ಬರ್ರೆ ಬಂಗೊಂಡು ದಾಲೇನ್ ನೋಡ್ಚಿ ತೆಲಿಕೆದ ಬರ್ಸನೆ ನಮ್ಮ ಟಾಕೀಸ್ ಉಂಡು ಅಂಚದ ಮಾತಿರ್ಲ ನೀವು ಸಿನಿಮಾ ತೋಡು ನಾನು ಈ ಮೂಲಕ ಪನಂದುಲ್ಲೆ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಸಂಚಾನ ನಮ್ಮೊಟ್ಟಿಗೆ ನಮ್ಮ ಸಂದೀಪ್ ಶೆಟ್ಟಿ ಬೈಲೂರಲ್ಲೇರಿ ಸರ್ ಯಾನ್ ಪನೋಡು ಬಂದಿಜ್ಜಿ ಯಾನ್ ಕೇನೋಡು ಬಂದಿಜ್ಜಿ ಎಡ ಸೊ ಮೂವಿದ ಬಗ್ಗೆ ಎಂಗುಲು ಆಕ್ಟ್ ಮಲ್ದಿನ ದಾಲ ಪನೋಡು ಬಂದಿಜ್ಜಿ ಇತ್ತ ಸೇರ್ದಿನ ಈ ಜನ ಮೊಗುಲು ಎಂಜಾಯ್ ಮಲ್ದಿನ ರೀತಿ ತುಳು ನಂಗೆ ಗೊತ್ತಾಗ್ಬಿಡು ಆಲ್ರೆಡಿ ತುಳು ತಗಲಿಗೆ ಪೂರ ರೀಚ್ ಆತಂಡ್ರೆ ಮಸ್ತ್ ಜನ ಖುಷಿ ಆತಂಡ್ರೆ ಒಂಜಿ ತುಳು ಪಿಕ್ಚರ್ಗೆ 5,000 ಜಾಸ್ತಿ ಟಿಕೆಟ್ ಬುಕಿಂಗ್ ಆದಪ್ಪು ಪನ್ನಾಗ ಒಂದು ಫಸ್ಟ್ ಟೈಮ್ ಒಂದು ಮಸ್ತ್ ಖುಷಿ ಆಗ್ಬಿಡು ಆಲ್ರೆಡಿ ಏರಿಯರ್ ತೂತು ಜರ ಅಗುಲ್ಲ ಬುಕ್ ಮಲ್ಪಲೆ ಎಂಜಾಯ್ ಮಲ್ಪಲೆ 100 days ಪಕ್ಕ ಮೂವಿ 100 days ಖಂಡಿತ ದೇವನ ನಮ್ಮ ತುಳುತ ಪೂರಾ ಪಿಕ್ಚರ್ಲ 100 days ಆವಡು ಎಡ್ಡೆ ಪಿಕ್ಚರ್ನ ತುಳುತಗುಲು ಯಾಪಲ್ಲ ಸೋಪಾದಿಜಿರು ಅಂಚಾದ ಒಂದುಲ ಕಂಟಿನ್ಯೂಸ್ ಆಗಲಿ ಎಂಜಾಯ್ಮೆಂಟ್ ದೇವನ ನಮ್ಮ ಪನ್ಪನೆ ಇಡಲ್ಲ ಜನಕುಲ ಎಂಜಾಯ್ ಮಲ್ಪನ ರೀತಿ ತೂದ್ ನಂಗೆ ಮಸ್ತ್ ಖುಷಿ ಆಗ ಸಂದೀಪ್ ಶೆಟ್ಟಿ ಮನಿಬೆಟ್ಟು ನಮ್ಮೊಟ್ಟಿಗೆ ಎನ್ನೊಟ್ಟಿಗೆ ಇಂಚೋಲ್ಲೇರು ಸೊ ನಮ್ಮ ಮೂವಿ ಡಾನ್ಸರ್ ಗೆಟಪ್ ಚೇಂಜ್ ಉಂಟು ಅವ್ರು ರೂಪೇಶ್ ದೇವನಾಗ ಒಂಜಿ ಗೆಟಪ್ ಚೇಂಜ್ ಆವಡ್ ಬಂದೆ ಅಂಚ ಕುಜಲ್ಪುರ ಕುಲ್ಲಾರ್ದೆ ಅವು ಪೂರ ಅರ್ಣ ಐಡಿಯಾ ಇಡೀ ನಮಕ್ ವಿಶ್ವದ ಅಂತ ಮಸ್ತ್ ಇಡೀ ಟೋಟಲ್ ಅದು ನಮಕ್ ಮೂವಿ ರಿಲೀಸ್ ಆತನ್ ಸೊ ಎಡ್ಡೆ ರೀತಿ ನಮಕ್ ಸೊ ಪ್ರೀಮಿಯರ್ ಶೋ ಎಡ್ಡೆ ರೀತಿ ರಿವ್ಯೂ ಬೈದನ್ ಇನ್ನಿಲ್ಲ ಎಡ್ಡೆ ರಿವ್ಯೂ ಬರೋದುಂಡು ಅದ ಆಲ್ರೆಡಿ ಎಡ್ಡೆ ರಿವ್ಯೂಸ್ ಬೋದುಂಡು ದೇವನಾಗ ರಿಲೀಸ್ ಇಡ್ ತುಂಬಿ 10,000 ಜನ ತೂದು ಅಗುಲ್ ಪೂರ ಕಲೆಗ್ಲ ಪಂತೇರಿ ಆಗಲ ರಿವ್ಯೂಸ್ ಬಂದ್ ಆತಂಡವ್ ನನ್ನ ಸೆಕೆಂಡ್ ವೀಕ್ ಇಡ್ದ ಬೊಕ್ಕ ಒಂಜಿ 10-12 ಥಿಯೇಟರ್ ರಿಲೀಸ್ ಒಂದಿತ್ತಿನ ನಮ್ಮ ತುಳು ಪಿಕ್ಚರ್ ಒಂಜಿ 75 ಥಿಯೇಟರ್ ಎಲ್ಲ ಜಾಸ್ತಿ ಸೆಂಟ್ರೆಡ್ ರಿಲೀಸ್ ಆಪನ್ ಪನ್ನಾಗ ಮಸ್ತ್ ಖುಷಿತ ವಿಷಯ ದೇವನಾಗ ಇಂಚಿನ ಸಪೋರ್ಟ್ ಪೂರ ಪಿಕ್ಚರ್ ಎಲ್ಲ ತಿಕ್ಕಡೆ ಪೂರ ಕಡೆ ಎಲ್ಲ ನಮ್ಮ ತುಳು ಪಿಕ್ಚರ್ ಗೆಂದಾಡು ತುಳು ಪಿಕ್ಚರ್ ಥ್ಯಾಂಕ್ ಯು ಸೋ ಮಚ್ ಏನೊಟ್ಟಿಗೆ ನಮ್ಮ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಥ್ಯಾಂಕ್ ಯು ಎಸ್ ನಮ್ಮ ಸರ್ಕಸ್ ಮೂವಿ ರಿಲೀಸ್ ಆತ ಅಂಚದುಪನಗ ನಮ್ಮ ಫಸ್ಟ್ ಶೋಡ್ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ನಮ್ಮ ಒಟ್ಟುಗೊಲ್ಲೇರಿ ಸೊ ಬಿಜಿಎಂ ಒಂದು ಒಟ್ಟಾರೆಕ್ ನಮಕ್ ಸಖತ್ ಸೌಂಡ್ ಮಲ್ಪನ ಚಿತ್ರ ಬಿಜಿಎಂ ಮಲ್ದಾರೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಿಜವಲ್ಲ ಮಸ್ತ್ ಖುಷಿ ಆಂದುಂಡು ಜನಕ್ಲು ಬತ್ತಿದ್ದು ಅವೇ ಬಟ್ ಸಾಂಗ್ಸ್ ಆಲ್ರೆಡಿ ಯೂಟ್ಯೂಬ್ ರಿಲೀಸ್ ಆದಿತ್ತು ಅಂಚ ಮಸ್ತ್ ಎಂಜಾಯ್ ಮಲ್ತಿತ್ತು ಆಡ ಐತೆ ಡಬಲ್ ಸೆಲೆಬ್ರೇಷನ್ ಎಂಜಾಯ್ಮೆಂಟ್ ಡಬಲ್ ಎಂಜಾಯ್ಮೆಂಟ್ ಬಿಜಿಎಂ ನನ್ನೆಲ್ಲ ಇಷ್ಟ ಮಲ್ತಂದಿಲ್ಲೇರಿ ಸೊ ಪ್ರೀಮಿಯರ್ ತೂತಿನಕ್ಲು ಆಲ್ರೆಡಿ ಪಂದಿತ್ತೇರು ಆಂಡ ನಮಕ್ ಇನ್ನಿತ ಕ್ರೌಡ್ ಬತ್ತಿನ ಜನಕ್ಲು ಅಕ್ಲ ಕೂಡ ಎಂಜಾಯ್ ಮಲ್ತದೆ ಅವು ಎಕ್ಸೈಟ್ಮೆಂಟ್ ಉಂಡತೆ ನಿಜವಾಗ್ಲ
ದಯಪಂಡ ಓಡೆ ಮುಟ್ಟ ಪಂಡ ನಮ್ಮ ಕೂಡ ಥಿಯೇಟರ್ ಪಂಡ ಒಂತೆ ನನ್ನಲ್ಲ ಒಂತೆ ವಾಲ್ಯೂಮ್ ಕೊರ್ಲಿ ನನ್ನಲ್ಲ ಎಂಜಾಯ್ ಮಾಡ್ಪಾಡು ಬಂದೆ ಸೊ ಆತ್ ಮುಟ್ಟ ಎಕ್ಸೈಟ್ಮೆಂಟ್ ಸೊ ರಿಯಲಿ ಮಸ್ತ್ ಖುಷಿ ಆವೊಂದುಂಡು ಡೈಲಾಗ್ ಎಡೆ ಕಾವಡು ಬ್ಯಾಕ್ಗ್ರೌಂಡ್ ಎಸ್ ಥ್ಯಾಂಕ್ ಯು ಸರ್ ಎಂಟ್ರೀಸ್ ಪಂಡ ಸ್ಪೆಷಲ್ ಎಂಟ್ರಿ ಅದು ಮಾತ ಮೇನ್ ಕ್ಯಾರೆಕ್ಟರ್ಸ್ ಎಂಟ್ರಿ ಮಾಲ್ತಿದ್ದೆ ಸ್ಪೆಷಲ್ ಎಂಟ್ರೀಸ್ ಬೊಕ್ಕ ಅವ್ರಿಗೆ ಬಿಟ್ ಸಾಂಗ್ ಸೊ ಟೋಟಲ್ ಟೋಟಲ್ ಒಲ್ಲ ಒಂತೆ ಜಾಗ ಬಿಡ್ತಿದ್ದ ಅಂದ್ರೆ ಕೆಲವು ಕಡೆ ಒಂದು ಸ್ಪೇಸ್ ಬಿಡ್ತಾ ಬೋರ್ಡ್ ಆಯ್ನಲ್ಪ ಬೊಕ್ಕ ಅವ್ರದಿನ ಇಟ್ಸ್ ಟೋಟಲ್ ಪ್ಯಾಕ್ಡ್ ಉಂಡು ಬಿಜಿಎಂ ಪ್ಯಾಕ್ ಅದು ಟೋಟಲ್ ಅದು ಫ್ಯಾಮಿಲಿ ಒಂಜಿ ಬತ್ತುಲ್ದು ನೆನ್ಸಿಟ ಮೂವಿ ಬೈದನ ಎಸ್ ಡೆಫಿನೆಟ್ಲಿ ಮಾತ ತುಳುನಾಡ ಜನಕ್ಲೆಗ್ ಈತೆ ಬನ್ನೊಂದುಲ್ಲೆ ಪಂಡ ನಿಕ್ಕುಲು ಏತ್ ಮಲ್ಲ ಮಟ್ಟಾಡು ಬರ್ಪಾರ ಆತ್ ಎಂಕ್ಲೆಗ್ ಸಪೋರ್ಟ್ ತೆಕ್ಕೊಂಡು ಯಾಪಂಡ ಒಂದು ಎಂಕ್ಲ ಒರಿಯನ ಹಾರ್ಡ್ ವರ್ಕ್ ಆತ್ ಇಟ್ಸ್ ಅ ಟೀಮ್ ವರ್ಕ್ ಮಸ್ತ್ ಟೀಮ್ ಉಂಡು ಮಲ್ಲ ಟೀಮ್ ಉಂಡು ಸೊ ನಿಕ್ಕುಲು ಏತ್ ಮಲ್ಲ ಮಟ್ಟಡು ಬತ್ತದ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪಾರ ಅಂಚನೆ ಎಂಕ್ಲೆಗ್ ದುಮ್ಮುಗ್ಲ ಒಂಜಿ ಎಡ್ಡೆ ಫಿಲ್ಮ್ ಇಂಚಿನೇ ಎಡ್ಡೆ ಫಿಲ್ಮ್ ಕೊರ್ರೆ ಮಸ್ತ್ ಈಸಿ ಆಪುನು ಸೊ ಆಯ್ನಾತ್ ಮಲ್ಲ ಮಟ್ಟಡು ಬರೋಡು ಈ ಫಿಲ್ಮ್ ತೂದು ಗೆಂದಾದ್ ಕೊರೋಡು ಅಂದ್ಕೆ ನಂದುಲ್ಲೆ ಎಸ್ ಡೆಫಿನೆಟ್ಲಿ ಥ್ಯಾಂಕ್ ಯು ಸೊ ಮಚ್ ನಮ್ಮ ಸರ್ಕಸ್ ಮೂವಿದ ನಮ್ಮ ಹೀರೋಯಿನ್ ನಮ್ಮ ಒಟ್ಟುಗೊಲ್ಲೇರು ಸೊ ಸಖತ್ತಾದ ಆಕ್ಟಿಂಗ್ ಸಖತ್ತಾದುಂಡು ಸೊ ಫಸ್ಟ್ ಮೂವಿ ಪಂದನ್ ಕೇಂದ್ರ ತೀರೊಂದಿತ್ತೆ ಸೊ ಎಂಜಾನ್ ಫಸ್ಟ್ ಫೀಲಿಂಗ್ ಆಕ್ಟಿಂಗ್ ಡವರ್ಡ್ ಸೊ ಮೂವಿ ಹಿಡ್ದಿತ್ತೆ ಶೋ ಒಂದುಂಡು ಸೊ ಫಸ್ಟ್ ಡೇ ಶೋ ಆವೊಂದು ಸೊ ಜನಗಳ ರೆಸ್ಪಾನ್ಸ್ ಏನು ಸುರುಕಾದ ಮಾತ್ರೆಗಳ ನಮಸ್ಕಾರ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಇನಿ ಎಂಕಲ್ನ ಪಿಕ್ಚರ್ ದ ರಿಲೀಸ್ ಅಂಡ್ ಓಪನಿಂಗ್ ಅಂತೂ ಮಸ್ತ್ ಸಖತ್ ಗ್ರ್ಯಾಂಡ್ ಆದ ಅಂಡ್ ತುಳುನಾಡದ ಮಾತ ದಿಗ್ಗಜನಕ್ಲು ಬತ್ತಿತ್ತಾರೆ ಅಂಡ್ ಟೆಕ್ನಿಷಿಯನ್ಸ್ ಮಾತೆಲ್ಲ ಪ್ರತಿಯೊಂದು ಇತ್ತದು ಅಂಡ್ ಮಸ್ತ್ ಪೊರ್ಲದೋಜ್ ಓಪನಿಂಗ್ ಅಂಡ್ ಐತೆ ಸುರುತ ರೆಸ್ಪಾನ್ಸ್ ರಿವ್ಯೂ ತೂದ್ ಬತ್ತೆ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಈತ ದಿನ ಎಂಕ್ಲ ಬತ್ತಿನ ಬಂಗ ಒಂಜಿ ಇನಿ ಐತ ಫಲಿತಾಂಶ ತಿಕ್ಕೊಂಡು ಅಂದ್ ಖಂಡಿತವಾದ ಸೊ ಮಸ್ತ್ ಇಷ್ಟಪಟ್ಟದ್ದು ಕಷ್ಟಪಟ್ಟದ್ದು ಮಲ್ತ ಸಿನಿಮಾ ಒಂದು ಸೊ ಐತೆ ಜನಕ್ಲೆಗ್ ಅವು ಇಷ್ಟ ಒಂದುಂಡು ನಾನಾಗ ಐತ ಖುಷಿಯೇ ಬೇತೆ ಮಸ್ತ್ ಖುಷಿ ಈ ಫಿಲ್ಮ್ ಮಸ್ತ್ ದಿಗ್ಗಜರ್ನಕ್ಲೊಲ್ಲೇರು ಸೊ ಮಸ್ತ್ ಮೂವಿ ಆಕ್ಟಿಂಗ್ ಮಲ್ತಿನಂಚಿನ ಅನುಭವ ಇತ್ತನಕ್ಲೊಲ್ಲೇರು ಸಂಜೆ ಉಪ್ಪನಕ ಫಸ್ಟ್ ಮೂವಿ ಅದುಪ್ಪನಾಗ ಇರ್ನ ಸೊ ಎಂಚ ಶೇರಿಂಗ್ ಇತ್ತು ನಮ್ಮ ಸೊ ದಿಗ್ಗಜರ್ನೊಟ್ಟಿಗೆ ಸರ್ ಖಂಡಿತವಾದ ನಾನು ಏಪಗ್ಲಾಕ್ಲ ಒಂಜಿ ಫ್ಯಾಮಿಲಿದ ಒಂಜಿ ಮಗ ಇಲ್ಲದ ಮಗ ಲೆಕ್ಕ ಟ್ರೀಟ್ ಮಲ್ತಂದಿತ್ತೇರು ಸೊ ಇಂಕ್ಲೊಂಜಿ ಟೀಮ್ ಆದಿರ್ಜನ ಇಂಕ್ಲೊಂಜಿ ಫ್ಯಾಮಿಲಿ ಆದಿತ್ತ ಸೊ ಇಂಕ್ ಬಂಗ ಆಯ್ಜಿ ಸರ್ ಅಕ್ಲಿಗೆ ಬೇಲೆ ಮಲ್ಪೆರ ಸೊ ಯಾನ್ ಎಂಚಿನೇ ತಪ್ಪು ಮಲ್ತನ ಮಗಲಿಗೆ ಎಂಚ ತಿದ್ದದು ಪಂದು ಕೊರ್ಪೆದೇರು ಅಂಚನೆ ಇಂಕ್ ಹೆಲ್ಪ್ ಮಲ್ತಂದಿತ್ತೆ ಸರ್ ಪ್ರತಿ ಓರಿಯೆಲ್ಲ ಸೊ ಟೋಟಲ್ ಅದು ಒಂಜಿ ಫ್ಯಾಮಿಲಿ ಕುಲ್ದು ತೂಪಿನ ಚಿತ್ತನ ಮೂವಿ ಬೈದೆನ್ ಸೊ ನಮ್ಮ ತುಳುನಾಡದ ಜನಕ್ಲಿಡ ದಾದಕ್ಕೆ ನಂದುಲಾರೆ ಖಂಡಿತವಾದ ಈ ಒಂಜಿ ಸಿನಿಮಾನ ಮಿಸ್ ಮಲ್ಪೋಚು ದಯಪಂಡ ಯೂಶ್ವಲಿ ತುಳು ಸಿನಿಮಾ ಪಂಡ ಕಾಮಿಡಿಗೆ ಮಾತ್ರ ಒಂಜಿ ಸ್ಟ್ರೆಸ್ ಕೊರ್ಪೇರು ಬಟ್ ನಮ್ಮ ಸಿನಿಮಾಡ ಅಂಚ ಇಜ್ಜಿ ಖಂಡಿತವಾದ ಒಂಜಿ ಮೆಸೇಜ್ ಉಂಡು ಸೊ ಆ ಮೆಸೇಜ್ ಅಂಡ್ ವಿತ್ ಕಾಮಿಡಿ ಖಂಡಿತವಾದ ಪ್ರತಿ ಊರಿಲ ಎಂಜಾಯ್ ಮಲ್ಪರು ಅಂಡ್ ಮಿಸ್ ಮಲ್ಪೋಚಿ ಆಯ್ನಾತ್ ಬೇಗ ಟಿಕೆಟ್ಸ್ ಬುಕ್ ಮಲ್ಪೆನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಮಾತ್ರ ಲೆತ್ತೊಂದ್ ಬಲೆ ಸಿನಿಮಾ ತುಲೆ ಎಂಜಾಯ್ ಮಲ್ಪೆನ್ ಕೇನಂದಲೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಮೂವಿದ ಒಂಜಿ ಪಾರ್ಟ್ ನಮ್ಮ ವಿಸ್ಮಯ ವಿಸ್ಮಯ ಕಾಲ ವಿನಾಯಕ್ ಜಪ್ಪು ಎಡ್ಡ ಮೂವಿ ಫಸ್ಟ್ ಹಾಫ್ ಕಾಮಿಡಿ ಕೊನಪೇರು ಅಂಡ್ ಒಂಜಿ ಇಂಟರ್ವಲ್ ಟ್ವಿಸ್ಟ್ ಕನಪೇರು ಟ್ವಿಸ್ಟ್ ಆದ ಇಂಟರ್ವ್ಯೂ ಸೆಕೆಂಡ್ ಹಾಫ್ ಒಂಜಿ ಸೀನ್ ಉಂಡು ತೆಲ್ತದು ಎಂಜಿನ ಸ್ಟೋರಿದೊಟ್ಟಿಗೆ ತೆಲಿಕೆ ಪೋಪುಡು ಸೂಪರ್ ಎಂಕ್ಲ ಒಂಜಿ ಅವಕಾಶ ಕೊಡ್ತಾರೆ ರೂಪೇಶ್ ಶೆಟ್ಟಿ ಎಡ್ಡ ಅವಕಾಶ ತೋಜ್ವಿ ಒಂಚೂರು ಒಂಜಿ ಸೀನ್ ಅಂಡ್ಲ ತೋಜ್ವಿ ಆಯ್ತು ಪಿಕ್ಚರ್ ಸಕ್ಸಸ್ ತಿಕ್ಕಡೆ ರೂಪೇಶ್ ಶೆಟ್ಟಿ ಒಂಜಿ ಸಾಧಿ ಪಾಡೊಂದು ಕೊರೊಂದುಲ್ಲೆರ್ ತುಳು ಇಂಡಸ್ಟ್ರಿಗೆ ಎಂಚ ಸ್ಕ್ರಿಪ್ಟ್ ಹಿಡಿದು ಪತ್ತಿನ ಪ್ರಮೋಷನ್ ಮುಟ ಸಿನಿಮಾನ ಎಂಚ ಮಲ್ಪೊಲಿ ಎಂಚ ಗೆಂದವಲಿ నేను ಮಾತ ವರ್ಕ್ ಬಾರಿ ಎಡ್ಡ ಮಲ್ಪೊಂದುಲ್ಲೆರ್ ಟೀಮಿಗೆ ಎಡ್ಡ ಅವಾರ್ಡ್ ಎಂಗ್ಲೆಗ್ಲ ಅವಕಾಶ ತಿಕ್ಕಡೆ ಥ್ಯಾಂಕ್ ಯು ಮೂವಿದ ನಮ್ಮ ಡೈರೆಕ್ಟರ್ ವಿತ್ ಹೀರೋ ಸೊ ನಮ್ಮ ರೂಪೇಶ್ ಶೆಟ್ಟಿ ಒಲ್ಲೆರ್ ಒಟ್ಟಿಗೆ ಅಂಚಾದಪ್ಪನಾಗ ನಮ್ಮ ಸೊ ಫಸ್ಟ್ ಡೇ ಶೋ ಸೊ ಮಸ್ತ್ ಜನಕುಲು ಬರ್ತದೆ ಸೊ ನಮಕ್ ಪ್ರೀಮಿಯರ್ ಶೋ ಮಸ್ತ್ ಜನಕುಲು ಎಡ್ಡ ರಿವ್ಯೂ ಕೊರ್ದಿತ್ತಾರೆ ಸೊ ಇನಿಲ್ ಅಂಚನೆ ಮಸ್ತ್ ಜನಕುಲು ಬರ್ತದೆ ಎಡ್ಡ ರಿವ್ಯೂ ಕೊರೊಂದುಲ್ಲೇರ್ ಸೊ ಮೂವಿದ ಬಗ್ಗೆ ಸೊ ನಮ್ಮ ಕೇನೋಡ್ ಪಂದಿಜ್ಜಿ ರೂಪೇಶ್ ಬಂದಲ್ಲ ಪಂಡ್ರದಾಲೇಜ್ ಆಕ್ಚುಲಿ ಪ್ರೀಮಿಯರ್ ಶೋ ಸೂಪರ್ ಡೂಪರ್ ಸಕ್ಸಸ್ ಆತಂದೆ ಬಟ್ ಅವ್ ಸೆಮಿಫೈನಲ್ ಮಾತ್ರ ಫೈನಲ್ ದಾದೆತ್ತಲ್ಲ ಇನಿಡದ್ ಬೊಕ್ಕ ಜನಕುಲು ಆಲ್ರೆಡಿ ಕಂಗ್ರಾಚುಲೇಷನ್ಸ್ ಬನ್ನೊಂದುಲ್ಲೆರ್ ಅಂಡ್ ಯಾನ್ ಕಂಗ್ರಾಚುಲೇಷನ್ಸ್ ದೆತೊನ್ ನೇಪ ಬಂಡ ಬಟ್ ದೆತೊನ ಹಾಪುಂಡು ಬಟ್ ಆಯ್ನ್ ನಮ್ಮ ಉಲೈ ಸ್ವೀಕಾರ ಮಲ್ಪು ನೇಪ ಬಂದಾಗ ನಮ್ಮ ಮೇನ್ ರಿಲೀಸ್ ಇನಿದಾದುಂಡು ಇನಿತ ಸಕ್ಸಸ್ ಸೊ ಇತ್ತ ತೂನಾಗ ಮಾರ್ನಿಂಗ್ ಶೋಸ್ ವಿ ಆರ್ ರಿಯಲಿ ಹ್ಯಾಪಿ ಸೊ ಎಂಗ್ಲಿ ನಿದ್ರೆ ಜನ ಮೋನಂತ ಬಾಡದುಪ್ಪು ಅಂಡ್ ಉಲೈಡ್ ಎನರ್ಜಿ ಅಂಚನೆ ಬಿಕಾಸ್ ಜನಕುಲ ಮೋಕೆಡ್ದಾದ್ರ ಸೊ ಇನಿ ಮಾರ್ನಿಂಗ್ ಶೋನೇ ಆಲ್ಮೋಸ್ಟ್ ಕಾಣದೆಲ್ಲ ಫುಲ್ ಉಂಡು ಇತ್ತ ಒಂಜಿ ಸೋಲ್ಡ್ ಔಟ್ ಉಂಡು ಬಯ್ಯದಂತೂ ಮಾತೆಲ್ಲ ಸೋಲ್ಡ್ ಔಟ್ ಆಪ್ನ ಲಕ್ಷಣ ಉಂಡು ಸೊ ಮಸ್ತ್ ಖುಷಿ ಉಂಟು 2 ವರ್ಷದ ಎಫರ್ಟ್ ಒಂದು ತಿಕ್ಕಿನ ಸಕ್ಸಸ್ ಡೆಫಿನೆಟ್ಲಿ ಬಟ್ ನಲ್ಲ ಆತಜಿ ನಲ್ಲ ಸ್ಟಾರ್ಟ್ ಆಯ್ನಾತೆ ನಲ್ಲ ಸುಮಾರು ದುಮ್ಮು ಪಾಯರ ಉಂಡು ಸೊ ಮಾತಾಡೆಲ್ಲ ಕೇಳೋಣ್ವೆ 2 ವರ್ಷದ ಎಫರ್ಟ್ ಅಂತ ಬಂದ್ಬಿಟ್ಟು ಜನಗಳಿಗೆ ಕೊಂಚ ಎಡ್ಡೆ
ಪಿಕ್ಚರ್ ಕೊರೋಡು ಪನ್ಪುನ ಅಂಚಿನ ಒಂಜಿ ಆಸೆ ಎಂಕ್ಲೆಗ್ ఆయన ಮಲ್ದ ನಿಕ್ಲ ఆయన ಬೇಗ ಸಿನಿಮಾ ತುಲೆ ಪಿಕ್ಚರ್ ತೂಪುನ ಪ್ಲಾನ್ ಉಪ್ಪುನ ಲೇಟ್ ಮಲ್ಬೇಡ ಬೇಗ ತುಲೆ ಬೇಗ ಬೇಗ ಬರ್ತದೆ, ಬೇಗ ಟಿಕೆಟ್ ಬುಕ್ ಮಾಡ್ತದೆ, ಬೇಗ ತೂಲೆ. ಓಕೆ, ಸೊ ಡೈರೆಕ್ಟರ್ ವಿತ್ ಆಕ್ಟರ್, ಸೊ ಏತ್ ಎಫರ್ಟ್ ಇತ್ತು ನೀರ್ನ ಈ ಮೂವಿ ಸ್ಟ್ರಗಲ್. ಟು ಬಿ ಆನೆಸ್ಟ್ ಬಂಗನೆ ದಾಗ್ ಬಂಡ ಇರಗ ಡಿರೆಕ್ಷನ್ ಓನ್ಲಿ ಡಿರೆಕ್ಟರ್ ಆಂಡ ಇರಗ ಎಂಚಲ ಬರಲಿ ಒಂದ್ ಶಾರ್ಟ್ಸ್ ಬಾಡೊಂದು ಒಂಜಿ ಲುಂಗಿ ಬಾಡೊಂದು ಬರ್ತದೆ ಇರಗ ಎಂಚಲ ಎತ್ತದು ಸಿನಿಮಾ ಅನ್ಪಲ್ಲಿ. ಬಟ್ ಬೀಂಗ್ ಅನ್ ಆಕ್ಟರ್ ಡಿರೆಕ್ಷನ್ ಮನ್ಪುನಾಗ ಬಂಗ ಆಪುಂಡಾಗ ಬಂಡ ಫುಲ್ ಫ್ರೀಡಮ್ ಉಪ್ಪುಜಿ ನಂಗೆ ಎಂಚಲ ಉಪ್ಪೇರ ಆಪುಜಿ. ಸೊ ಯಾನ್ ಹೀರೋ ಅದು ಫುಲ್ ನೀಟಾದ ಪೋಡಾಪುಂಡು ಅಪಿಯರೆನ್ಸ್ ವೈಸ್ ಬಂದ್ಪುನು. ಸೊ ಹೇರ್ ಸ್ಟೈಲ್ ಸರಿ ಪೋಡಾಪುಂಡು, ಡ್ರೆಸ್ ಸರಿ ಪೋಡಾಪುಂಡು, ಒಂಜಿ ಆಕ್ಟಿಂಗ್ ಮಲ್ಪುಡು. ಅಟ್ ದ ಸೇಮ್ ಟೈಮ್ ಮಾತ ಆರ್ಟಿಸ್ಟ್ ಹಾಕಲ್ನೆಲ್ಲ ವಿಷಯ ನಾನು ತರಡ್ ದಿವನಡಾಪುಡು. ಬಟ್ ಬಂಗ ಆಂಡಲ ಈಸಿ ಆಪುಂಡು ದಾಕ್ ಬಂದು ಎಂಕ್ ಸ್ಕ್ರಿಪ್ಟ್ ನಾನು ಹೇಳಿದಾದ್ರ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಎಂತ ಬಿಹೇವ್ ಮಲ್ಪುಡು ಗೊತ್ತುಂಡು, ಎನ್ನ ಕ್ಯಾರೆಕ್ಟರ್ ಎಂತ ಬಿಹೇವ್ ಮಲ್ಪುಡು ಗೊತ್ತುಂಡು. ಬಂಗ ಆಂಡಲ ಈಸಿ ಆಪುಡು. ವೆರಿ ನೀಟ್ ಡೈಲಾಗ್, ವೆರಿ ನೀಟ್ ಸ್ಕ್ರೀನ್ ಪ್ಲೇ, ಬೊಕ್ಕ ಟೋಟಲ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಬೈದೆನ್. ಸೊ ತುಳುನಾಡ್ದ ಮಾತ ಜನಕುಲ ಇಲ್ಲದ ಒಂಜಿ ಫ್ಯಾಮಿಲಿ ಸಮೇತ ಕುಲ್ದು ತೂಪಿನಂಚಿನ ಮೂವಿ. ಸೊ ಮಾತೆಲ್ಲ ಬರಡು ಬಂದು ನಮಕ್ ರಿಕ್ವೆಸ್ಟ್ ಮಲ್ಪಡ್ ಮಲ್ಪ ಅಂಚದಪ್ಪನಾಗ ತುಳು ತಾಕುಲು ಏಪಲ ನಮಕ್ ತುಳು ಮೂವಿ ಬನ್ನಾಗ ಏಪಲ ಕೈ ಬಿಡ್ತಿಜೇರು. ಸೊ ನಲ್ಲ ದುಂಬಲ ಕೈ ಬಿಡ್ಪುಜೇರು. ಸಂಜದಪ್ಪನಾಗ 100 days ಪಕ್ಕ ಮೂವಿ. ಸೊ ಗಿರಿಗಿಟ್ ಮೂವಿ ಎಂಚ ನಮ್ಮ ಸೊ ಮಸ್ತ್ ಗೆಂದಾದನ ಅಂಚದಪ್ಪನಾಗ ನಮ್ಮ ಸರ್ಕಸ್ ಮೂವಿಲ ಮಾತ ಸೇತ ಗೆಂದಾಗ ಬಂದಕ್ಕೇನು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.